ದಿಂಜ ಕಮರ್ಷಿಯಲ್ ಆತಿನ ರಡ್ಡು ದೈವಲು ಸ್ವಾಮಿಲಿಂದು ಏನಂಚ ಬನ್ನೂಲಿ ಅದು ಒಂಜಿ ಅರ್ಥೋಡ ಆಧುನಿಕ ಭಾಷೆ ಬರ್ಪುನಾಂಡ ತುಳುನಾಡದ ದೈವಾರದ ಲೀಡಿ ಉಡುಪುನ ದೈವ ಲೀಡಿ. ನಿನಗೆ ಯಾವ ದೈವ ತುಂಬಾ ಇಷ್ಟ? ನನಗೆ ಮಂತ್ರ ದೇವ. ನಿನಗೆ ಯಾವ ದೈವ ತುಂಬಾ ಇಷ್ಟ? ನನಗೆ ಅಜ್ಜ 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 ಕೊರಗಜ್ಜ. ಒಂಜಿ ಕಾಲೋಡು ತುಳುನಾಡದಕ್ಕಲ ಮಾತ್ರ ಇಂಚ ಬಂದಿದ್ದೆ ನೀನು ಬೆಟ್ಟದಕ್ಕಲ ಬಾರಿ ಬೇರೆ ಮಾಡಿ ಬಂದಿಲ್ಲ. ಎಷ್ಟು ಸರಿಯೋ ಸುಳ್ಳೋ ಬೇಜ ಚರ್ಚೆ ಆಂಡ ದಂಶ್ರಾಂ ಕರಾಲವದನ ಮಣಿಕುಂಠಲಾಢ್ಯ ಬಂದೂಕ ಪುಷ್ಪಂ ಸದೃಶಾನನ ಪಾಣಿಪಾದಂ ಉದ್ಯ ದಿನೇಶ ಕಿರಣಾರುಣ ದೇಹ ಬಾದಂ ರಕ್ತೇಶ್ವರಿಂ ಭಜಿತನಿಮ ಶೂಲ ಕಪಾಲಹಸ್ತ பெத்துண்ட அப்பையாது மாயத மிரபேரு ಕೊರ್ಪಾದು ತಾಂಗುಳ್ಳ ತಮ್ಮಲೆಯಾದು ಅಂದು ಮಂತದು ಬುದ್ಧಿ ನೀತಿ ಪಂಡದು ಇಡೀ ನರಸ ಬೆಟ್ಟು ಪನ್ಪುನಂಚಿನ ಪೂತ ಕೊಪ್ಪಳನು ಮಾಯದ ಬೇಲಿಯಾದ ಕಾತೊಂದು ಬರ್ಪುನಂಚಿನ ಮಂತ್ರ ದೇವತೆ ಕೊರಗೈಜ ಸಪರಿವಾರ ಶಕ್ತಿಲೆಗು ಪಾದ ತಾಮರೆಗು ಮುಂಡ ಮುಟ್ಟಾವಂದು ಒಂಜಿ ಸೂತ್ರೋಡ ಕಟ್ಟಿನ ಪುರ್ಪದ ಲಕ್ಕ ಜಿಡ್ಡೆಡು ಓಲೆಗಾದು ಆ ಮಲ್ಲಿಗೆದ ಮಾಲೆದ ನಡುಟ್ಟು ಸೇವತಿಗೆದ ಗೊಂಡೆ ಕಟ್ಟಿ ಲೆಕ್ಕ ಇಡೀ ಜಿಡ್ಡೆದ ಅಸಂದ ಪೀಠೋಡು ಓಲೆಗಾತಿನಂಚಿನ ಪೂಜ್ಯ ಸ್ವಾಮಿಗಳ ಪಾದ ತಾಮರೆಗೆ ವಂದನೆ ಮಂತೊಂದು ಜಿಡ್ಡೆಡು ಓಲೆಗಾತಿನಂಚಿನ ಮಾತ ಬಿಂದೆಗಳ ಇರ್ಕೈ ಜೋಡ ಒಂದು ಕೂರ್ದಿನ ಸಭೆಮಾನಿಲನ್ನ ಮೋಕೆಗೆ ತಂದು ಬಂದುಲೆ ಪಂಜಾತ್ ಗಡಿಬಿಡಿ ಓಡಾಟದ ಸಭೆ ಅಣಲ ನರ್ಸಬೆಟ್ಟುದ ಈ ಆಯನದ ಪುಟ್ಟುಡು ಪಂಜಾತ್ ವಿಚಾರ ನಿಕಲೊಟ್ಟಿಗೆ ಪಟ್ಟಣೋಡು ಪಂಪುನ ಅಂಗದಾಪು ನಮ್ಮ ನರ್ಸಬೆಟ್ಟು ಇಲ್ಲಿ ಅರ್ಸದ ಬೆಟ್ಟ ಆಗ್ತದೆ. ಅರ್ಸ ಪಂಡ ಹರುಷ ಆಗರ್ತ ಅರ್ಸಂದ ತೆಲಿಕೆಯನ್ನು ದೈವ ಪಂಪುನ ಕ್ರಮ ಉಂಟು ಅಂಚಾದು ಆ ಸಂತೋಷ 10 ಕಡೆಗೆ ಪಟ್ಟರೆ ಕಾರಣ ಇಲ್ಲ ಜಾಲುಡು ಪುನಂಚಿನ ಆರಾಧನೆ ಊರು ಜಾಲುಗೆ ಜತ್ತಿನ ಇದಕ್ಕೆ ಕಾರಣ ಒಂಜಿ ಸಂಕುಚಿತತೆಯನ್ನು ಬುಡ್ದು ಒಂಜಿ ಕಡಲದಾತು ಬಾನದಾತು ಅನಂತದ ಕಡೆಗೆ ಆರಾಧನದ ಪರಿಕಲ್ಪನೆ ಪರ್ಪುನ ದಾಂಟೊಂದು ಗುಳೆಯ ಒಂದು ಬತ್ತಿನಂಚಿನ ಪೆಡ್ಡೆ ನೋಟ. ಇನ್ನಿತ ದಿನ ಬಾರಿ ತೀರ್ಮಾನದ ದಿನ ದಯಪಂಡ ಪೂಜ್ಯ ಶ್ರೀಕುಲೆ ಎಲ್ಲೆ ಒಂಜೆ ದಯಮಲ್ಲೆ ಎಲ್ಲೆ ಒಂಜೆ ಇಡೀ ತುಳುವನಾಡದ ಕಟ್ಟು ಪ್ರಕಾರ ಆಯನದ ಗೌಜಿ ಗದ್ದಲ ಮಾತ ಮುಗಿತದ ನನ್ನ ಬರ್ಸ ಬೆನ್ನಿದಡೆಗೆ ಮೋನೆಪಾಡು ನಂಚಿನ ವೃಷಭ ಪಂಪುನ ವೈದಿಕ ಕಟ್ಟಿದ ತಿಂಗುರುದ 10ನೇ ದಿನ ಬೇಷ ಪಂಪುನಂಚಿನ ತುಳುವನಾಡು ಕಟ್ಟುದ ತಿಂಗುರುದ 10ನೇ ದಿನ ಅವು 10ನೇ ಅವಧಿ 10ನ ಅವಧಿ 10ನಾಚೆ ಈ 7 ಅಧಿಕ ಮಾಸ ನಡೆದ ಅವರ 24ನೇ ತಾರೀಕು ದಾನಿ ಬರುಪುನಂಚಿನ 10ನಾಚೆ 25ನೇ ಬೇಕು ವಿಶೇಷದಾದ ಪಂಡ ನನ್ನ ಪರಿಚಯ ಮಲ್ಪುಣದ ಮುಖ್ಯದ ನಿರೂಪಕ ಮಿತ್ರರಾಯನ ಮನೋಜರ ಬಂಡೆ ಅಪ್ಪಕ್ಕನ ಊರುಡು ಬೈದಿನಿ ಎಲ್ಲ ಅಪ್ಪಕ್ಕನ ಊರುಡು ಇಡೀ ತುಳುನಾಡುದ ಅಕೇರಿದ ಬಂಡಿಯ ಅವು ಕೊಂಡಾಡ ಇಲ್ಲಿ ಅವಳು ಪಿಲ್ಚಂಡಿಗೆ ಅರ್ಧ ಬಂಡಿ ಎಲ್ಲದ ದಿನ ಇಡೀ ಬಂಡಿ ಅಂಚಾದ ತುಳುನಾಡುದ ಆರಾಧನದ ಪರಿಕಲ್ಪನೆಡು ಒಂದು ನಿರ್ಣಾಯಕವಾಯಿನ ದಿನ ನಮ್ಮ ಈ ನರ್ಸ ಬೆಟ್ಟದ ಆಯನನ್ನು ಕರೆತೊಂದುಲ್ಲ ಅದೇನು ವಿಶೇಷವಾದ ಪಂಡ 3 ಆರಾಧನೆ ಅಪುನಂಚಿನ ಇನ್ನಿತ ದಿನ ಕಾಲ ಗಗ್ಗರದ ಸೇವೆಗೆ ತೊಂದು ಪುನಂಚಿನ ರಡ್ಡು ದೈವಲೆಯಲ್ಲಿ 10ನಾಜದ ಅಂಗೀಚಿ ಬಹುಶಃ ಒಂಜಿ ಕಾಲದ ಇಲ್ಲೆಚ್ಚಿಗೆ ಸೀಮಿತವಾದಿತ್ತಿನ ಇಲ್ಲ ಚಾವಡಿ ಇಲ್ಲ ಜಾಲುಗೆ ಸೀಮಿತವಾದಿತ್ತಿನ ರಡ್ಡು ದೈವಲು ಇಲ್ಲಿ ಸಾರ್ವಜನಿಕವಾಯಿನ ಮಂತ್ರ ದೇವತೆ ಕ್ಷೇತ್ರಗಳುಂಡು ಸಾರ್ವಜನಿಕವಾಯಿನ ಕೊರಗಜ್ಜನ ಕ್ಷೇತ್ರ ಆಲಯ ಭವ್ಯ ಆಗ್ತದೆ ಆಂಡ ಸಾರ್ವಜನಿಕ ನಿಲಯಕ್ಕೆ ಬರುಪುನ ದುಂಬು ಈ ರಡ್ಡು ದೈವಲಿತ್ತಿನ ಮನೆ ದೈವಲ ಅಂಚಾದ ಈ ದೈವಲೆಗೂ ಕೊರಪುನ ಸೇವೆಯನ್ನು ಇಲ್ಲೇ ಚೀನ ಬಂಪುನ ಕ್ರಮ ಇಲ್ಲುಡು ಕೊರಪುನ ಹೆಚ್ಚು ಗಗನದ ಹೆಚ್ಚಾದ ಕೊಡು ಮಾಣಿಚಿಲಾದ ಕೂಡ ಅವು ಇಲ್ಲುಡು ಕೊರಪುನ 3 ಐನ ದಾಯ ವಿಶೇಷ ಅಂತ ಗೆತ ನೋಡುದು ಪಂಡ ಮಹಾಲಕ್ಷ್ಮಿ ನಿಲಯಡು ಉಪ್ಪುನಂಚಿನ ಇಲ್ಲೆಚ್ಚಿದ ದೈವಲೇನು ಇಲ್ಲ ಜಾಲುಡೆ ಆರಾಧನೆ ಮಾಡ್ತಿದ್ದೇವೆ ಐನ ಒಂತೆ ವಾಣಿಜ್ಯೀಕರಣ ಮಲ್ಪೊಡು ಪನ್ಪುನ ಕಾರಣಕ್ಕೆ ಸಾರ್ವಜನಿಕ ಸೊತ್ತು ಪನ್ಪುನ ಆಪ್ತತೆಯನ್ನು ಒಂದು ಊರ್ದ ಜಾಲುಗೋ ಸಾನ ಕಟ್ಟುದೋ ನೇಮ ಮರ್ತುದೋ ಊರಿಗೂ ನುಪ್ಪುವಾಡಿನ ಬೇಲತ್ತು ಐತ ಬದಲು ಜಾಲದ ದೈವಲೇನು ಆ ಜಾಲ ಸೀಮಿತ ಊರಿಗೂ ಸೇರವಂಚಿನ ಪ್ರಯತ್ನ ಇಂದು ಒಂದು ಎಡ್ಡೆ ಬುಳೆ ಚೀಲ್ಬೋಕ
ಇಂಚಪ್ಪದ ದಿನಟ್ಟು ದಿಂಜ ಕಮರ್ಷಿಯಲ್ ಆತಿನ ರಡ್ಡು ದೈವಲು ಸ್ವಾಮಿಲಿಂದು ಏನಂಚ ಬನ್ನೂಲಿ ಅದು ಒಂಜಿ ಅರ್ಥೋಡ ಆಧುನಿಕ ಭಾಷೆ ಬರ್ಪುನಾಂಡ ತುಳುನಾಡದ ದೈವಾರಾಧನೆ ಲೀಡಿ ಉಡುಪುನ ದೈವ ಲೀಡಿ. ನಿನಗೆ ಯಾವ ದೈವ ತುಂಬಾ ಇಷ್ಟ? ನನಗೆ ಮಂತ್ರ ದೇವ. ನಿನಗೆ ಯಾವ ದೈವ ತುಂಬಾ ಇಷ್ಟ? ನನಗೆ ಅಜ್ಜ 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 ಕೊರಗಜ್ಜ. ಒಂಜಿ ಕಾಲೋಡು ತುಳುನಾಡದಕ್ಕಲ ಮಾತ್ರ ಇಂಚ ಬಂದಿದ್ದೆ, ನೀನು ಬೆಟ್ಟದಕ್ಕಲ ಬಾರಿ ಬೇರೆ ಮಾಡಿ ಬಂದಿಲ್ಲ. ಎತ್ತು ಸರಿಯೋ ಸುಳ್ಳೋ ಬೇಜ ಚರ್ಚೆ ಆಂಡ ಒಂಜಿ ಅರ್ಥೋಡು ಕಮರ್ಷಿಯಲ್ ಆದ ದಿಂಜ ಲಾಭ ಉಪ್ಪುನ ದೈವಲೇನು ಅಕಸ್ಮಾತ್ ಅಶೋಕ್ ಶೆಟ್ರು ನಿಧಾನವು ಜಾಲ ಪುಟೆನು ಕಡತದ್ದು ಸಾರ್ವಜನಿಕ ರಂಗೋಡು ದೀದಿತ್ತುಲ ಎಡ್ಡೆ ಕಾಸು ಮಲ್ತು ಆಂಡ ಎಂದಾಯ ವೈಯಕ್ತಿಕವಾದ ಮೆಚ್ಚುವೆ ಬಂಡ ಇಲ್ಲ ದೈವನು ಇಲ್ಲ ದೈವಾದೇ ಊರು ಸೇರ ಏನು ಯಾಪಲ ಪನ್ಪುರೋನು ಸಮುದಾಯದ ದೈವರು ಪೂಜ್ಯ ಸ್ವಾಮೀಜಿಗಳು ಕುಲಾಲ ಸಂಘದ ಒಂದು ಕಾರ್ಯಕ್ರಮ ಓದಿ ಬರ್ತಿರೋದು ಬಂಡೆ. ಈ ಸಮುದಾಯದ ಕಾರ್ಯಕ್ರಮ ಸಭೆ ಮಾತ್ರ ಸಮುದಾಯ ಸಮಾಜ ಊರುಡು ಬೇತೆ ಬೇತೆ ಸಮುದಾಯದ ನೇಮ ಆಪುನಿದೆ. ಅವ ಅಕಲ್ನ ನೇಮ ಮುಕುಲ್ನ ಅವ ಅಕಲ್ನ ಏನು ಯಾಪಲ ಪನ್ಪುರೋನು ಅಕಲ್ನ ನೇಮ ಆಯ್ತ ಚಾಕಿರಿ ವರ್ಗ ಅಕಲ್ ಐಕ್ ಬೋಡಿತಿನ ವ್ಯವಸ್ಥೆ ಮಲ್ಪುನ ಅಕಲ್ ಆಡ ಜಾತ್ರೆ ದೈವ ಆರಾಧನೆ ಮಾತಾಡ ನಮ್ಮ ದೈವ ಅಂದ್ರೆ ನಮ್ಮ ಯಾಪರ ಬೇಲಿ ಬಾಡ್ರೆ ಬಲ್ಲಿ ಅಂಚ ಬಾಟ್ನ ಒಂಜಿ ಸಮುದಾಯಬದ್ಧವಾದ ಅಕೇರಿದ ದಿನೊಟ್ಟು ಆ ಆರಾಧನೆ ಒಂಜಿ ಪೆಟ್ಟುಬೂರುನ ಸಾಧ್ಯತೆ ಉಂಡದ ಅಂಚ ಅದು ನಮ್ಮ ವರ್ಗ ಪನ್ಪುನಂಚಿನ ಕಟ್ಟನ್ನು ಪುಡಾಗ್ತದೆ ಸಾರ್ವಜನಿಕ ನೆಲೆಟ್ಟು ಒಂಜಿ ಆಪುನಂಚಿನ ಒಂಜಿ ಪಾಳೆ ಪಿಂಗಾರದ ಅರಿತಲಕ ಒಟ್ಟ ಆಪುನಂಚಿನ ಅಗತ್ಯ ಉಂಟು ನಮ್ಮ ಹೆಣ್ಣು. ಬೇತೆ ಬೇತೆ ಕಾರ್ಯಕ್ರಮದ ನಿಲೆಟ್ಟು ಇನ್ನಿತ ದಿನ ಭಾರಿ ಮುಖ್ಯ ಬಂದುಲೆ ಕೊರಗಜ್ಜ ಮಂತ್ರದೇವತೆ ಸಪರಿವಾರ ಶಕ್ತಿಲೇನು ಜಾಲಡು ಒಂಜಿ ಕಲ್ಲು ಪಾಡ್ದು ನಂಬೆರನೇ ಕಷ್ಟ ಇಲ್ಲಡ ಒಂಜಿ ದೈವ ಇತ್ತುಲ ಒಂಜಿ ಇರ್ಲು ಪೋದು ಒಂಜಿ ಗಡೆಟ್ಟು ಗುಳ್ಳುಲ ಕೆಜ್ಜಿ ನಿತ್ಯದ ತುಡರಾವಡು ಏತು ಬಂಗ ಏತು ಕಷ್ಟ ಇತ್ತುನಲ್ಲ ಇಲ್ಲದ ಸಂಕ್ರಾಂತಿ ಕರಿಪುನೇನು ಕರಿಪೋಡು ಇನಿ ಊರುಗೂ ಮನಸ್ಸು ಪಾಡ್ನ ಬರ್ಪಿಸಲ ಇಂಚಿನ ನೇಮಕೋಲಲ ಆಪುನ ಸಮಯ ಹಿಡಿದು ತಗ್ಗಾವಂದೆ ಕುಂದೆಲಾವಂದೆ ಹಿಡಿದು ಎತ್ತರದ ಬುಳ್ಳೆಚ್ಚಿರಡು ಮಲ್ಪೋಡು ಒಂಜಿ ಅಪ್ಪೇನು ಸಾಂಕಿ ನಡೆದುಲ ಮಲ್ಲ ಜಬುದಾರಿಡು ಇಲ್ಲದ ದೈವಲೇನು ಸಾಂಕು ನಂಚಿನ ಸ್ಥಿತಿ ಉಂಟು. ಏತು ಖರ್ಚು ಈ ಖರ್ಚು ಇದು ನಮ್ಮ ಲೆಕ್ಕೆಸಿರಿ ಒಂದ ರಕ್ತೇಶ್ವರಿಗೆ ಸಂಬಂಧಪಟ್ಟದೊಂಜಿ ತುಳುವೆರಡೊಂಜಿ ಗಾದೆ ಉಂಟು. ಎಂಕೊಂಜಿ ಭೂತ ಉಂಡು ಲೆಕ್ಕೆಸಿರಿ ಅನು ಬೆಂದಿನ ಪೂರ ಐಕೆ ಸರಿ ಇಂದು ಎತ್ತು ಬೆಂದಲ ಇಲ್ಲದ ದೈವಲೇನು ಸಾಂಖ್ಯರ ಆಗುದು ಅವು ಇದು ಕೇಳು ಇದು ಪಕ್ಕದ ಅವು ಕೇಳು ಆಂಡಲ ದೈವಲೆಗೆ ಸಲ್ಮಂತಾಪುಲಕ ಸಮಾಧಾನ ಆಪುಲಕ ಆ ದೈವವು ಆಯಾಯ ಕಾಲೋಡು ಆಯಾಯ ಎಣ್ಣೆಯೋಡು ಕೊರ್ಪುನಂಚಿನ ಕಟ್ಟು ಪ್ರಕಾರದ ಸೇವೆಲೆಲು ಜಬುದಾರಿಡು ಕೊರೊಂದು ಬತ್ತಿನ ಅಶೋಕಣ್ಣನ ಮಹಾಲಕ್ಷ್ಮಿ ನಿಲಯದ ಕುಟುಂಬೇರಿಕೆಯರು ನಿಜವಾದ ತುಳುನಾಡಿದ ದೈವಾರಾಧನೆದ ಮೂಲ ಪರಂಪರೆ ಒರಿತೊಂದು ಬೈರೊಂದು ನಿರ್ಮಂಪನವು ನಮಗೆ ಪೆರ್ಮೆಡು ಒಪ್ಪೊಡಾಯಿನಿಚ್ಚಿನ ಸಂಗತಿ.